ಕುಡ್ಲದ ಪುದರ್ಪೋಯಿ ಚಿತ್ರಕಲಾವಿದರ ಕಂತಂಜಿ ಮೆರೆಗೆ ಅಂತಾರಾಷ್ಟ್ರೀಯ 18ನೇ ಏಷ್ಯನ್ ಆರ್ಟ್ ಬಿನಾಲೆ ಪ್ರಶಸ್ತಿ ಬೈದರ ಇತ ಆಬಗಿಟ್ಟು ಬಾಕಿದ ಸುದ್ದಿ ಕುಟುಲಿನ ವಿವರಲು ಕುಡ್ಲದ ಪತ್ರಿಕಾ ಭವನಡು ಅಂಗಾರೆ ಶ್ರೀ ಶಂಕರ ನಾರಾಯಣಯ್ಯ ಚಾರಿಟಬಲ್ ಟ್ರಸ್ಟ್ ನಡಪಾಯಿನ ಸುದ್ದಿಕೂಟಡು ಪವನ್ ಪೈಪಾಡಿ ಮಾಹಿತಿ ಕೊರ್ದು ಕುಲಾಯಿ ಮಹಿಳಾ ಮಂಡಳದ ತಾಪಕೆರೆಡು ಒರ್ತಿ ಕುಲಾಯಿ ಮಹಿಳಾ ಮಂಡಳದ ಗುರ್ಕಾರ್ದಿ ಆದಿತ್ತದ ಕರಿದುಪೋಯಿನ ಸುಮತಿ ಅಮ್ಮನ ನೆಂಪೋಬಕ ಸುಮಾಂಜಲಿ ಪನ್ಪನ ಮಾರ್ಗದರ್ಶಿ ಬುಕ್ ಬಿಡುಗಡೆ ಕಾರ್ಯಕ್ರಮ ಅಕ್ಟೋಬರ್ 2 ಬಯ್ಯ 4 ಕುಲಾಯಿ ಮಹಿಳಾ ಮಂಡಳಡು ಅಟ್ರೆ ಮಲ್ದನನ್ ಪಂಡಿರ ಎಂ ರಮೇಶ್ ರಾವ್ ಎಂ ಪ್ರದೀಪ್ ರಾವ್ ಎಂ ದಿವಾಕರ್ ಎಂ ದೇವದಾಸ್ ಸುದ್ದಿಕೂಟಡಿತ್ತರ ಈ ಒಂದು ಸಂಸ್ಮರಣಾ ಸಮಾರಂಭದ ಅಧ್ಯಕ್ಷತೆಯನ್ನ ಹಿಂದೂ ವಿದ್ಯಾದಾಯಿನಿ ಸಂಘ ರಿಜಿಸ್ಟರ್ಡ್ ಇದರ ನಿಕಟಪೂರ್ವ ಅಧ್ಯಕ್ಷರಾದ ಅದೇ ರೀತಿ ನ್ಯಾಯವಾದಿಗಳು ಆಗಿರತಕ್ಕಂತಹ ಪಿ ರಂಜನ್ ರಾವ್ ಇವರು ವಹಿಸಿಕೊಳ್ಳುತ್ತಿದ್ದಾರೆ. ಅದೇ ರೀತಿ ಪುಸ್ತಕ ಬಿಡುಗಡೆ ಕಾರ್ಯಕ್ರಮವನ್ನ ಚಂಚಲ ತೇಜೋಮಯ ಇವರು ನಡೆಸಿಕೊಳ್ಳುತ್ತಿದ್ದಾರೆ. ಬ್ಯಾಂಡ್ ಮಿಮಿಕ್ರಿ ಕಲಾವಿದರ ಸಂಗೀತ ನಿರ್ದೇಶಕರು ಸುರೋಶ್ ಕುಂಬ್ಳೆ ಸುದ್ದಿಗುಟ್ಟಡು ಪಾತಿರ್ದು ತಾನ ಅರಂಗನೆ ಈವೆಂಟ್ ಮ್ಯಾನೇಜ್ಮೆಂಟ್ ನಡಪಾವಂದಿತ್ತದು ಕರ್ನಾಟಕದ ಮೂಲೆ ಮೂಲೆಡು ಕಾರ್ಯಕ್ರಮ ಕೊಡ್ತಾ ಸುರೋಶ್ ಕುಂಬ್ಳೆ ಬ್ಯಾಂಡ್ ವ್ಯವಸ್ಥೆಲ ಉಂಡು ನನ್ನ ಇಲ್ಲಡೆ ಮ್ಯೂಸಿಕ್ ಸ್ಟುಡಿಯೋ ಮಲ್ಪನೆಟ್ಟುಲ್ಲೇನ್ ಪಂಡಿರ ನನ್ನಮ್ಮ ಸವಿತಾ ಭಾರತಿ ದಿನೇಶ್ ಅಮಿತಾ ಕಲಾ ಸುದ್ದಿಗುಟ್ಟುಡಿತ್ತೆರ ಕುಡ್ಲದ ಮಹಾನಸ ಚಿತ್ರಕಲಾ ಶಾಲೆದ ಪೇಂಟಿಂಗ್ ವಿಭಾಗ ಮುಖ್ಯಸ್ಥರು ಎನ್ಎಸ್ ಪತ್ತಾರ ಸುದ್ದಿಗುಟ್ಟುಡು ಪಾತಿರ್ದು ಕುಡ್ಲದ ಪುದರ್ಪೋಯಿ ಚಿತ್ರಕಲಾವಿದರು ಕಂದಂಜಿ ಮೆರೆಗು ಅಂತಾರಾಷ್ಟ್ರೀಯ 18ನೇ ಏಷ್ಯನ್ ಆರ್ಟ್ ಬಿನಾಲೆ ಪ್ರಶಸ್ತಿ ಬೈದನ ಬೇತೆ ಬೇತೆ ದೇಶದ 475 ಕಲಾವಿದರ್ನ 483 ಕಲಾಕೃತಿ ಪಂತೊಡಿತ್ತಂಡ ಸಮಕಾಲೀನ ಸಮಾಜ ಸಂಪತ್ತೆನ್ಮ ಪನ್ಪನ ಕಂದಂಜಿಯರ್ನ ಕಲಾಕೃತಿಗ ಪ್ರಶಸ್ತಿ ಬೈದನ ಈ ಪಂತೊಡು 37 ವರ್ಷದ ಇತಿಹಾಸಡು ಸುರುತ ಸರ್ತಿ ಒರಿ ಭಾರತದ ಚಿತ್ರಕಲಾವಿದರು ಈ ಪ್ರಶಸ್ತಿ ಗೆದ್ದಿದ್ದರನ್ ಪಂಡಿರ ಪ್ರಶಸ್ತಿ ಪಡೆಯಿನ ಕಂದಂಜಿ ಪಾಲಿಕೆ ಸದಸ್ಯರು ದಯಾನಂದ್ ಶೆಟ್ಟಿ ಮುಸ್ತಫಾ ಬೊಕ್ಕ ಗುರುಮೂರ್ತಿ ಸುದ್ದಿಗುಟ್ಟೊಡಿತ್ತೆರ ಕರ್ನಾಟಕ ರಾಜ್ಯ ಸರ್ಕಾರಿ ಎನ್ಪಿಎಸ್ ಬೇಲೆದಾಟ್ಲಿನ ಸಂಘದ ಜಿಲ್ಲಾ ಒತ್ತ ಗುರ್ಕಾರ್ಯರ ಪ್ರದೀಪ ಕುಮಾರ್ ಸುದ್ದಿಗುಟ್ಟಡು ಪಾತಿರ್ದು ಅಕ್ಟೋಬರ್ 3 ನೆತ್ತೆರು ಕೊರುವ ಪಿಂಚಣಿ ಬುಡಾಯ ಪನ್ಪನ ಪೊಸ ಹೋರಾಟ ನೀವೊಂದ ಎನ್ಪಿಎಸ್ ಬೇಲೆದಕ್ಲು ಸರ್ವೇರ್ಲ ಈ ಹೋರಾಟಡು ಪಾಲ್ದಿತ ನುಡುಂದು ಕೇನೊಂಡೆರ ಸಂಘದ ಜಿಲ್ಲಾ ಗುರ್ಕಾರ್ಯರು ಇಬ್ರಾಹಿಂ ಪುತ್ತೂರ್ ದಿನೇಶ್ ಮಾಚಾರ್ ಚಂದ್ರನಾಥ್ ಸೇಸಪ್ಪ ಅಮೀನ್ ಮಹಮ್ಮದ್ ಅಶ್ರಫ್ ಸುದ್ದಿಗುಟ್ಟೊಡಿತ್ತೆರ.